ನಿಮ್ಮನ್ನ ನೋಡ್ತಾರೆ ಖುಷಿ ನಿಮ್ಮೆಲ್ಲರಲ್ಲಿ ಸಹ ಇವರೆಲ್ಲ ಬಾರಿ ಅಂದರೆ ನಾನು ಸ್ವಲ್ಪ ಹಾಗೆ ಡ್ರಮ್ಸ್ ಆಫ್ ಹೆವನ್ಗೆ ಟೇಸ್ಟ್ ಎಡ್ಡೆಡ್ಡು ಸ್ಪೈಸಿ ಅದು ಸೂಪರ್. Hey guys, namaste, ಮಾತೆಂಚೆಲ್ಲರು ಸೌಖ್ಯತಾ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಟ್ಲಾ ಫ್ಯಾಮಿಲಿ ಬ್ಲಾಗ್ಸ್. ಇನ್ನಿತುಲೆ ಎನ್ನ ಮಗಕ್ಕೆ ರಜೆ ಅಂಚ ಬಾರಿ ಜಾಲಿಡುಲ್ಲಿ ಅಂಚೆನೆ ಆಯಲ್ಲ ಇನಿಯಾನು ಲೆತ್ತೊಂದುಕೊನೊಂದುಲ್ಲೆ. ಸೊ ಇನ್ನಿತ ಬ್ಲಾಗ್ ನಿಕ್ಲೆಗ್ ಸ್ಪೆಷಲ್ ಆದುಪ್ಪುಂಡು, ಫುಡ್ ದ ಬ್ಲಾಗ್ ಆದುಪ್ಪುಂಡು. ಮಸ್ತ್ ಜನ ಎನ್ನಲಕ್ಕನೆ ಪಣ ಫುಡ್ ಉಪ್ಪೇರು ಓಕೆ ಪಣ ಡಿಫ್ರೆಂಟ್ ಟೈಪ್ ದ ವೆರೈಟಿ ದ ತಿನ್ನರ ಮಾತೆರೆಗ್ಲ ಇಷ್ಟ ಉಪ್ಪುಂಡು. ಸೊ ಅಂಚ ಇನ್ನಿತ ಬ್ಲಾಗ್ ಫುಡ್ ದಾನೆ ಬರ್ಪುಂಡು. ಅಂಚ ಐಡ್ದಕ್ಕ ಯಾನ್ ಏನೊಂಜಿ ಅಮ್ಮೊಲ್ಲೆರತ ಅಮ್ಮಲ್ಲ ಎತ್ತೊಂದುಕೊನೊಂದುಲ್ಲೆ ದೇಪಣ್ಣ ಯಾನ್ ಬಂದತ್ ಆರ್ಲ ಫುಡ್ಡಿ ಅರೆಗ್ಲ ಡಿಫ್ರೆಂಟ್ ಟೈಪ್ ದ ಡಿಶ್ ತಿಂದ್ರೆ ಭಾರಿ ಇಷ್ಟ. ಸೊ ಅಂಚೆಂಕುಲು ಒಂಜಿ ಹೋಟೆಲ್ಗೆ ಪೋಂದುಲ್ಲ ಆ ಹೋಟೆಲ್ ಏರ್ನ ಪಂಡದಲ್ಲ ಯಾನ್ ಲಾಸ್ಟ್ ಪನ್ ಪ್ಯಾನ್ ಅಲ್ಪ ಪೋನಗ ನಿಕ್ಲೆ ಗೊತ್ತಾಪುಂಡು ಸುರುಕೆ ಪಂಡ ನಿಕ್ಲೆಗ್ಲ ಒಂಜಿ ಇಂಟ್ರೆಸ್ಟ್ ಉಪ್ಪುಜಿ ಏರ್ನ ದಾದ ಪಂಡದ. ಸೊ ಲಾಸ್ಟ್ಗೆ ಯಾನ್ ರಿವ್ಯೂ ಮನ್ಪೆ ಅಂಚೆ ನಾನು ಆಯ್ತು ಅಡ್ರೆಸ್ ಲಾನು ಲಾಸ್ಟ್ ನಿಕ್ಲೆಗೂ ಕೊರ್ಪೆ ಓಕೆ. ಸೊ ಇನಿ ಅನ್ನ ಎಲ್ಲಿಯ ಮಗ ಎಲ್ಲಿ ಮಲ್ಲ ಮಗಕ್ಕೆಲ್ಲ ಎಕ್ಸಾಮ್ ಉಂಡು ಅಂಚ ಮಲ್ಲ ಮಗಲ್ನೇ ತಂದ್ಕೊಂಡು. ಸೊ ಅಂಚ ಇನಿ ಯಾನು ಎಲ್ಲಿಯ ಮಗಲ್ನೇ ತಂದ್ಕೊಂಡೊಂದಿಲ್ಲ ಮಲ್ಲಗೆ ಎಕ್ಸಾಮ್ ಉಂಡು ಅಂಚ ಆಯನ ತಂದ್ಕೊಂಡೊಂದು ಇಜ್ಜಾನು ದೇಪಣ್ಣ ಕಲ್ಪಾಡು ಬಂಡದು ಕಲ್ಪನ ಟೈಮ್ ಉಂಡು ಕಲ್ಪೋಡಿಗೆ. ಸೊ ಇಂಬ್ಯಾಗ ಜಾಲಿ ಇಂಬ್ಯಾಗ ರಜೆ ಉಂಡದ ಅಂಚ ಇಮ್ಮೇನ ಒಟ್ಟಿಗೆಲ್ಲ ತಂದ್ಕೊಂಡೊಂದಿಲ್ಲೆ ಅಂಚ ಐಡ್ದಕ ಮಾತೆರೆಗ್ಲು ಒಂಜಿ ಹೊಸತ್ತು ಸಬ್ಸ್ಕ್ರೈಬ್ ಮಾತೆರೆಗ್ಲು ಒಂಜಿ ಸಬ್ಸ್ಕ್ರೈಬ್ ಮಲ್ದಿನಕ್ಲಿಗೆ ಉಡಲ್ದಿಂಜಿ ಸೊಲ್ಮೆಂದು ಮನ್ಪೆ ಬರೊಂದೇ ಜನ ಅಂಚ ನಿಕ್ಲ ಮಾತೆನಲ್ಲ ಫೀಡ್ಬ್ಯಾಕ್ ಬಾರಿ ಶೋಕಿತ್ತನು ಎನ್ನ ಡ್ರೆಸ್ಗೆ ಪಾಪ ಬೆಲ್ಟ್ ಬಿತ್ತರು ಅಣ್ಣಲ್ಲ ಎಡ್ಡೆದೋಜು ಬಂತಾರ ಪುಗಾರ್ದಾರು ಬಾರಿ ಖುಷಿಯಾಡು. ಸೊ ನಾ ಆಲ್ಮೋಸ್ಟ್ ನಿಕ್ಲೆ ಗೊತ್ತೇ ಪೂ ಎನ್ನ ಲೇಡೀಸೇ ಫ್ಯಾನ್ಸ್ ಪಣ್ಣದು. ಸೊ ಮಾತೆರೆಗ್ಲ ಲವ್ ಯು ಓಕೆ. ಸೊ ಚಲೋ ಎಂಕ್ಲ ಐತೆ ನನ್ನ ಪಿದಾಡ್ವಾನ ಐಡ್ದಕ್ಕ ಒಂಜಿ ಅಮ್ಮನ ಅಲ್ಪ ಒಂಚೂರು ಆರು ದಾದನ ಮಂತದ ಈತಿಯರ್ಗೆ ಅಂಚ ಬಾಬಾ ಬೇಗ ಬಾ ಅಂದ ಬಂದಿರು ಅಂಚೆ ಇಮೇನ್ ಪತ್ತೊಂದು ಮೆರ್ನಲ್ಪ ಬೈದ ಮೆರ್ನ ಕಾಫಿ ಪುರ ಅಂಚಿಂಜಿ ಪಾರ್ಸೆಲ್ ಅವನುಂಡು ಪಾರ್ಸೆಲ್ ಅವನುಂಡು ಎನ್ನ ಮಗಕ್ಲ ಗಂತದ ಈತಿರು ಮಾಗೆ ಬನ್ಸುದು ಇನ್ಪುಜಿ ಅಂಚೆ ತಿನ್ಪದಲ್ಲ ಬನ್ಸು ಇನಿ ಏನು ಒಂಚೂರು ಲೈಟ್ ಡೇ ಮೇಕಪ್ ಬಂದೆ ಶೈನಿಂಗ್ ತೋಜೊಂದು ಉಪ್ಪು ನಿಕ್ಲೆ ಪುರ ನಾನು ಮೇಕಪ್ ಮಾಡಿದ್ದೀನಿ ಕಾಣ್ತದ ಶೈನಿಂಗ್ ಇಲ್ಲ ಮೇರ್ನೊಂಜಿ ಬನ್ಸ್ಲ ಬಕ್ಕೊಂಜಿ ಕಾಫಿಲ ರೆಡಿ ಆತನು ಅಂಚೆ ಅನಿತಂಜಿ ಬನ್ಸ್ ಬಕ್ಕ ಕಾಫಿ ಪರ್ಪೇನ ಭಾರಿ ಪರಿಮಾಣ ಉಂಟು ನಮ್ಮ ಕುಟ್ರಾಡಿ ಪರಿಮಾಣ. ಆಂಡ್ ಎಂಕುಲು ಹೋಟೆಲ್ಗೆ ಪಿದಾಡೋದಿಲ್ಲ ಇಲ್ಲ ಅಮ್ಮಲ ಕುಲ್ದೇರು ನೋಡಿ ಭಾರಿ ಬ್ಯುಸಿಯಲ್ಲಿದ್ದಾರೆ ಏನು ಬಿಸಿ ಇವತ್ತು ಮಾತನಾಡ್ಲಿಕ್ಕೆ ಇಲ್ವಾ? ಏನು ಮಾತನಾಡ್ಲಿಕ್ಕೆ ಅವರಿಗೆ ಟಾಪಿಕ್ ಇಲ್ಲ ಅಂತೆ. ಟಾಪಿಕ್ ಬರುವಾಗ ಮಾತನಾಡಿಸು ಅಲ್ವಾ? ಇತ್ತೆಂಕುಲು ಮಮತಾ ಶೆಟ್ಟಿ ಅಭಿಮತ ಟಿವಿದ ಸಂಸ್ಥಾಪಕಿ ಅಂಚನೆ ಅರ್ನೊಂಜಿ ಹೊಸತ್ತೊಂಜಿ ಹೋಟೆಲ್ ಆತನು ಸಾಮ್ರಾಟ್ ಇನ್ ಪಂಡದು ಅಲ್ಪೆಂಕ್ಲು ಪೋಂದುಲ್ಲ ಅಂಚಾದಿನಿ ನಿಕ್ಲಿಗೆ ಫುಡ್ ದ ಬ್ಲಾಗ್ ತುಯೇರೆ ತಿಕ್ಕೊಂಡು. ಅಂಜಲ್ ಫ್ರೈ ಅಂಜಲ್ ತವಾ ಫ್ರೈ ಅವಳಿಗೆ ಎಂಚ ಬರ್ಬೋದು ಒಂಚೂರು
ಸೆಮಿ ಲೈಕ್ ಒಂಚೂರು ಸೆಮಿ ಗ್ರೇವಿ ಬರ್ತದೆ ಅದಕ್ಕೆ ಕೊಂಚ ಕ್ವಾಂಟಿಟಿ 4 ಜನಕ್ಕೆ ಶೇರ್ ಮಾಡ್ತೀವಿ. ಓಕೆ ಓಕೆ ಕೊಂಚ ಹೋಗ್ಬೋದು ಮಟನ್ ಡ್ರ್ಯಾಗನ್ ಮಟನ್ ಡ್ರ್ಯಾಗನ್ ಜ್ಯೂಸ್ ಐದು ಒಂದು ಇಂಚಿನ ನಾನು ಮಟನ್ ಕುಲ್ಚೆ ಬಟನ್ ಕುಲ್ಚೆ ಈಗ ಮಟನ್ ಡ್ರ್ಯಾಗನ್ ಜ್ಯೂಸ್ ಹೊರಗಡೆ ಎಂಟು ರೂಪಾಯಿ ಅವರಿಗೆ ಕೊಂಚ ಬ್ರೆಡ್ ಹಿಂಗೆ ನಿಮ್ಮನ್ನ ನೋಡ್ತಾರೆ ಖುಷಿ ಇದೆ ಎಲ್ಲರಲ್ಲಿ ಸಹ ಇವರೆಲ್ಲ ನೋಡಿ ಮಾರಿ ಅಂದ್ರೆ ನಾನು ಸ್ವಲ್ಪ ಹಾಗೆ ಡಿಸೈಡ್ ಆಗಿ ಅವರು ಹೇಳುದು ಅಂದ್ರೆ ನಾನು ಸಹ ಸ್ಟ್ರೈಟ್ ಫಾರ್ವರ್ಡ್ ಅಲ್ಲ ಮಾತಾಡೋದು ಮತ್ತೆ ನಾವು ಎಂತ ಗೊತ್ತಾ ಮುಖಕ್ಕೆ ಹೊರತಾಗಿ ಹೇಳ್ತೇವೆ. daily running up na first starter in the panoli. So I can like this taste man karega starter in Korea. So taste man then chodi like konchu. Yes. ಚಿಕನ್ ನಗುತ್ತಾರೆ ಡ್ರಮ್ಸ್ ಆಫ್ ಹೆವನ್ಗೆ ಟೇಸ್ಟ್ ಎಡ್ಡೆಡ್ ಸ್ಪೈಸಿ ಅದು ಸೂಪರ್. ಸ್ಕ್ವಿಡ್ ಕೀ ರೋಸ್ಟ್ ಇಂದು ದಾದಾಪು ಸೀಸನ್ ಅಂತ ಆಗ್ಬಿಟ್ಟು ಮಾಡ್ಬೋದಿತ್ತು ಯಾಕಂದ್ರೆ ನಮ್ಮ ಮ್ಯಾಂಗ್ರೋಜನ್ಸ್ ಮಸ್ಟ್ ಜನ ಲೈಕ್ ಮಾಡ್ತು ಸ್ಕ್ವಿಡ್ ಮೀನ್ ಪೂರ ಲೈಕ್ ಮಾಡ್ತು ಐಟ್ ಸ್ಕ್ವಿಡ್ ಸ್ಪೆಷಲಿ ಮಸ್ಟ್ ಜನ ಲೈಕ್ ಸೊ ಅದೇನು ನಿಕಲೆ ಕೊಡ್ಕ ಬಂದ ಸೊ ಸ್ಕ್ವಿಡ್ ಏನಕ್ಕಲೆ ಕೊರೆ ಓವರ್ ಫುಡ್ ಎಂಚೋಂಡು ಲೈಕ್ ಅಂಚನೆಗೆಲ್ಲ ಒಂದು ಹೊಟ್ಟೆಯಲ್ಲಿ ತಪ್ಪುದನ್ನ ಪೂರ ಕಡೆಗೆ ಒಂದು ಸ್ಪ್ರೆಡ್ ಮಾಡ್ತಾರೆ. ಓಕೆ ಅನಿತ್ತು ನೀ ಟೇಸ್ಟ್ ಮಾಡ್ಪೇನು ತನ್ನಗೆ ಎಂಕ್ಲೊಂಜಿ ಭಯಂಕರ ಟೆಂಪ್ಟಿಂಗ್ ಅವನು ತಿಂತಾಂದು ಅಡ್ಡಿ ಉಪ್ಪು ಪುಳಿ ಖಾರ ಸೂಪರ್ ಸ್ಪೈಸಿ ಅದು ಅಡ್ಡಿ ಎಂತ ಅಲ್ಲ ನಿನ್ನ ಇಷ್ಟದ ಬೊಂಡಸು ವೆಜ್ಜಲ್ಲಿ ಎಂತದ್ದು ಬೇಕಾ ಬಟರ್ ಕುಲ್ಚ ಐಕ್ ಮಟನ್ ಡ್ರ್ಯಾಗನ್ ಜ್ಯೂಸ್ ಮುಟ್ಲೆ ಕೊಟ್ಟ ಸೊ ಎಂಚೋಂಡು ಬಂದ ಓಕೆ
ನನ್ನ ಟೇಸ್ಟ್ ಮಾಡಿದೆ ಸೂಪರ್ ಕಂಪಲ್ ಅಂಚ ಬಟರ್ ಕುಲ್ಚಾರೆ ಒಬ್ಬೆ ಬಟರ್ ಕುಲ್ಚಾರೆ ಹೆಚ್ಚು ಅವರು ಸ್ವಲ್ಪ ಬೇಡ ಐದು ಬೊಕ್ಕಲು ಉಂಟು ನೇರು ನಮ್ಮ ಈ ಹೋಟೆಲ್ದ ಓನರ್ ಮಮತಾ ಶೆಟ್ಟಿ ಬಣ್ಣದ ಅಂಚ ಒಂದು ಇನಿ ಫುಡ್ ಟೇಸ್ಟ್ ಎಂಚ ರಿವ್ಯೂ ಬಣ್ಣದು ಆಡ ಒಕ್ಕಡೆ ಕುಕ್ಕರ್ನಂದ ರಿಯಲ್ ಆದ್ರ ಸ್ಪೈಸಿ ಅದು ಎಡ್ಡೆ ಉಂಟು ಸೂಪರ್ ಅದೆಲ್ಲ ಪಂಡ ಉಂಡ ಪೂರ ಬಲ್ಲೆ ಎಲ್ಲ ಕಾಬೂಲು ಜಂಕ್ಷನ್ ಅಂತ ಏರ್ಪೋರ್ಟ್ ರೋಡ್ ಉನ್ನೇತ ದಾದ ಗೊತ್ತಿಲ್ಲ ಒಂದು ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಇಡು ನೆಟ್ಟದ ಲೊಕೇಶನ್ ಪಾಡ್ದಪ್ಪನ ಬಲ್ಲೆವರ ವಿಸಿಟ್ ಮಾಡ್ಕೊಳ್ಳಿ ನಮ್ಮ ಬಜ್ಪೆದ ಏರ್ಪೋರ್ಟ್ ತಲುಪನೆ ಪೂನಗನೆ ಆನ್ ದ ವೇ ಜಂಕ್ಷನ್ ಹಿಡಿದು ಏರ್ಪೋರ್ಟ್ ರೋಡ್ ನೆಕ್ಸ್ಟ್ ಏರ್ಪೋರ್ಟ್ ರೋಡ್ ಪಿದ ಎಕ್ಸಿಟ್ ಬಂದಾಗ ಈ ಸೈಡ್ ಎಸ್ ಯಾನ್ ನೆತ್ತ ಲೊಕೇಶನ್ ಪಾಡ್ದಪ್ಪನ ಬಲ್ಲೆವರ ಪೂರೆಲ್ಲ ಬರ್ತದೆ ವಿಸಿಟ್ ಮಾಡ್ಕೊಳ್ಳಿ ಫುಡ್ ತೂದು ರಿವ್ಯೂ ಕೊರ್ಲೇವ ಖಾಲಿ ತಿನ್ಕೊಳ್ಳೋದು ರಿವ್ಯೂಲ ತೋರ್ಲೆ ಎಂಚಾತ ಮಾಡೋದು ಓಕೆ ನನ್ನ ಇಂಕ್ಲೂಜಿ ಬ್ಯಾಟಿಗೆ ಹಾಕುವ ಇನ್ನೊಂದು ಬೇಕಾ ಕಪ್ಪು ಇಲ್ಲ ಸಾಕಿದೆ ಜಾಸ್ತಿ ಬೇಡ ಅಂತ ಅದು ಇದು ನನಗೆ ಇದು ತಿಂದೆ ಫುಲ್ ಹೆವಿ ಆಗಿದೆ ಕಾಲೇಜಲ್ಲಿ ಸ್ಪೀಚ್ ಕೊಡ್ತಾ ಇರ್ಲಿಲ್ಲ ಆದ್ರೆ ನಾನು ಡ್ಯಾನ್ಸ್ ಎಲ್ಲ ಮಾಡ್ತಾ ಇದ್ದೆ ಎಂತ ಹೇಗೆ ಆಯ್ತು ತುಂಬ ಚೆನ್ನಾಗಿತ್ತು ತುಂಬ ಚೆನ್ನಾಗಿತ್ತು ಬಕ್ಕ ನಮ್ಮೊಂಜಿ ಹೋಟೆಲ್ದ ಒಂಜಿ ಓನರ್ ಮಮತಾ ಶೆಟ್ಟಿ ಅರ್ನಂಜಿ ಆತಿಥ್ಯ ಬಾರಿ ಶೋಕಿತ್ತನು ಬಕ್ಕ ತುಲೆ ಏತೆ ಎತ್ತರಗ ಪೋಣಲಗೆ ಒಂಜೇಲಕ ಇತ್ತು ನನ್ನ ಆಟಿಟ್ಯೂಡ್ ಉನ್ನತ ಅಕುಲು ನನ್ನಲಾತ ಮಿತ್ತು ಬರ್ಪೇರು ದಾಗಂದು ಪನ್ನಗ ಅವನಿಗೆ ಗಾದೆ ಹಣ್ಣು ತುಂಬಿದ ಕೂಡ ತುಳುಕುವುದಿಲ್ಲ ಪಣದು ಸೊ ಅವೇ ಟೈಪ್ ಅರ್ನ ನೇಚರ್ಲ ಬಕ್ಕ ಅರೆಗೆ ಇಷ್ಟ ಆತೀನಿ ಎನ್ನ ನೇಚರ್ಗೆ ದಯ ಪಂಡ ಎನ್ನಲ್ಲ ಅರ್ನಲ್ಲ ನೇಚರ್ ಉಜೇಲ ಕೊಂಡಿಗೆ ಪಂಡ ಎಂಕುಲು ಜಾಸ್ತಿ ಬಡಬಡ ಪಾತೇನು ಬಕ್ಕ ಪುಡಪುಣ್ ಜಾಸ್ತಿ ಅಂಚಿನಕ್ಲ ಮನಸ್ಸುನ್ನತ ನಿಷ್ಕಲ್ಮಶವಾದ ಪುಣು ಅಂಚ ಸೊ ಸ್ಟ್ರೈಟ್ ಫಾರ್ವರ್ಡ್ ದಕ್ಲೆಗ್ ಅಂತೆ ಫ್ರೆಂಡ್ ಸರ್ಕಲ್ ಅಂತೆ ಕಮ್ಮಿ ಇಪ್ಪು ನಾಂಡ ಇತ್ತಿನ ಕುಲು ಬಿಟ್ಪುಜರ್ ಮೇರುಲ್ಲೇರತೆ ಎಂಕ್ಲ ಎನ್ನ ಈ ಕ್ಯಾರೆಕ್ಟರ್ ತೂದೆ ಬೇರೆಗ್ಲ ಅಮ್ಮಗ್ಲ ಇಷ್ಟ ಆತನು ಅಂಚ ಅದು ಎನ್ನೊಟ್ಟಿಗೇನು ಇಲ್ಲೇರು ಅಂಚ ಸೊ ಯಾನ ವಿಡಿಯೋ ಇಡೆಗೆ ಹೆಣ್ಣು ಅಂತಂದಿಲ್ಲ ಫುಲ್ಲು ಹೆವಿ ತಿಂದು ಬಂಜಿಲ್ಲ ಗಟ್ಟಿ ಆತನು ನಾನು ಇಲ್ಲಡೊಂದು ಕಾರ್ ಕುತ್ತ ಒಂದು ಜಪ್ಪೇರಂಡು ಓಕೆ ಫ್ರೆಂಡ್ಸ್ ವಿಡಿಯೋ ಇಡೆಗೆ ಹೆಣ್ಣು ಅಂತಂದಿಲ್ಲ ಸೊ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಪುಸ್ತದ ಸಬ್ಸ್ಕ್ರೈಬ್ ಮಲ್ದಾರ್ತುಲಿ ಅಕ್ಲೆ ಮಾತಿರಗ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೆಲು ಇಂಚನೆ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಅಂಡ್ ಬಾಯ್ ಮಾಡ್ಲಿಕ್ಕೆಲ್ವಾ ಬಾಯ್